ಹಾಯ್ ಮಾತೆಲ್ಲ ನಮಸ್ಕಾರ ಇಂಚುಲ್ಲರು ಮಾತೆಲ್ಲ ಹುಷಾರ್ಲರು ಬಂದು ಯಾನೇನಿ ಹಸ್ಬೆಂಡ್ ಒಟ್ಟಿಗೆ ಬೈದೆ ಒಂಜಿ ಟಾಸ್ಕ್ ಬತ್ತೊಂದು ಐದು ದುಂಬು ಆ ಟಾಸ್ಕ್ ಎಂಚಿನ ಪನೋಡು ದುಂಬು ಎನ್ನ ಚಾನಲ್ ಏರು ಪೂರ ಫಸ್ಟ್ ಟೈಮ್ ತುಪ್ಪಾರ ಮಾತೆಲ್ಲ ಚಾನಲ್ ತೂದು ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಡು ಬಂದು ಕೇನೊಂದಲ್ಲ ಬೊಕ್ಕ ಎನ್ನ ಸಬ್ಸ್ಕ್ರೈಬರ್ ಮಸ್ತ್ ಜನ ಎಡ್ಡೆ ಕಮೆಂಟ್ ಮಲ್ಪೋರು ಮಸ್ತ್ ಖುಷಿ ಆಪುಂಡು ನಿಕ್ಲ ಕಮೆಂಟ್ ಬಳ್ತು ನಂಗೆ ನಾನು ಪ್ರತಿಯೊಂಜಿಕ್ಲ ರಿಪ್ಲೈ ಕೊರ್ಪೆ ಅಂಚ ನಿಕ್ಲು ದುಂಬುಲೆ ಎಂಕಿಂಚನೆ ಸಪೋರ್ಟ್ ಮಲ್ಪೋಡು ನಲ್ಲ ಏನ ವೀಡಿಯೋನು ಮಾತ್ರ ತೂದು ಸಬ್ಸ್ಕ್ರೈಬ್ ಮಲ್ಪೋಡು ಬಂದು ಆಯ್ನತ್ತು ಶೇರ್ ಮಲ್ಪೋಡು ಬಂದು ಕೇನೊಂದಲ್ಲ ಬಲ್ಲೆ ಇನ್ನಿತ ಈ ಒಂದು ಟಾಸ್ಕ್ನ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಇನ್ನಿತ ಟಾಸ್ಕ್ ದಾದ ಬಂಡ ಯಾನ್ ಎನ್ನ ಬಗ್ಗೆ ಮೆರೆಗೇತು ಗೊತ್ತುಂಡು ಮೆರ್ನ ಬಗ್ಗೆ ಎಂಕೇತು ಗೊತ್ತುಂಡು ಬಂತೇನೆ ಒಂಜಿ ಟಾಸ್ಕ್ ಯಾನೊಂಜಿ ಎಲೆನ್ಮ ಕ್ವಶನ್ ಬರುತ್ತೆ ಏನಜ್ಜ ಎಲೆನ್ಮ ಕ್ವಶನ್ ಬರುತ್ತೆ ಎನ್ನ ಬಗ್ಗೆ ಅರೆಕೇನೇರ ಆರೊಂಜಿ ಏನು ಬರುತ್ತದೆ ನಾಳೆ ಬರೀತಿನ್ಗೆ ಯಾರನ್ನ ಬಗ್ಗೆ ನಾಲ್ಕು ಏನೇರಜ್ಜೆ ಏನಡ ಕ್ವಶನ್ ಅಂಚ ನಾಳೆ ಬರೀತಿನ್ಗೆ ತೂಕ ಮಲ್ಲೆಜ್ಜಿ ನಾಳೆಕ್ಲ ಯಾನ್ ಆನ್ಸರ್ ಕೊರ್ಪೆನ ಅಜ್ಜ ಅಂದು ತೂಕ ಎನ್ನ ಕ್ವಶನ್ಗೆ ಆರ್ ಆನ್ಸರ್ ಪನಿಯಾರ ಅರ್ನ ಕ್ವಶನ್ಗೆ ಯಾನ್ ಆನ್ಸರ್ ಪನಿಯಾರ ಅಂಚ ಈ ಒಂದು ಟಾಸ್ಕ್ನ ಯಾನ್ ನಿಕ್ಲೆದುರು ಕನದೆ ಬಲ್ಲೆ ಇದು ಏರ್ ಕೇನಾರ ಫಸ್ಟ್ ಕ್ವಶನ್ ಯಾನ ಇರ ಫಸ್ಟ್ ಯಾನ್ ಕ್ವಶನ್ ಕೇನಾರಗೆ ತೂಕ ಏತು ಎನ್ನ ಬಗ್ಗೆ ಗೊತ್ತುಂಡು ಏತು ಪ್ರಶ್ನೆಗಾರ ಕರೆಕ್ಟ್ ಆನ್ಸರ್ ಬಂದ್ಪೇರು ಬಂದು ಬಲ್ಲೆ ಫಸ್ಟ್ ಕ್ವಶನ್ ಸ್ಟಾರ್ಟ್ ಮಲ್ಪುಗ ಓರೆಜಿ ಫಸ್ಟ್ ಕ್ವಶನ್ ಎನ್ನ ಡೇಟ್ ಆಫ್ ಬರ್ತ್ ಇತ್ತು ಅಲ್ಲಿ 22/1/94 ರೈಟ್ ಆನ್ಸರ್ ಗೊತ್ತುಂಡು ಪಾಪ ಬದುಕಿತ್ತು ಬಡ ಜೀವ ಎರಡನೇ ಕ್ವಶನ್ ಕೇಳ್ರೆ ಹಾಂ ಯಾನು ಕೊಡ್ತಿನ ಫಸ್ಟ್ ಗಿಫ್ಟು ಬಲ್ಲೆ ಶರ್ಟ್ ಮಾತ್ರ ಬೊಕ್ಕ ಫೋಟೋ ಫ್ರೇಮ್ ಕಟ್ಟಿದ್ದ ನೆನಪಿಜ್ಜಿ ಐಟ್ ಬುಕ್ಕದ ಅದು ಕೊಡ್ತೆ ಫಸ್ಟ್ ಕೊಡ್ತೀನಿ ಅನ್ನಿ ಆತೆ ಆಂಡ್ ಗ್ರೀಟಿಂಗ್ ಕೊಡ್ತಿದ್ದೆ ನಾನು ಗ್ರೀಟಿಂಗ್ ಐಡಿ ಬೊಕ್ಕ ಕೊಡ್ತೀನಿ ಫಸ್ಟ್ ಕೊಡ್ತೀನಿ ಶರ್ಟ್ ಎಲ್ಲ ಫೋಟೋ ಫ್ರೇಮ್ ಕೊಡ್ತೆ ಸರಿ ಓಂಡಿ ಫೋಟೋ ಫ್ರೇಮ್ ಅವಳು ಮಾಮನೆಲ್ಲ ಉಂಡು ಫೋಟೋ ಫ್ರೇಮ್ ಕೊಡ್ದಿತ್ತೆ ಫಸ್ಟ್ ಬೊಕ್ಕ ಶರ್ಟ್ ಎಲ್ಲ ಕೊಡ್ದಿತ್ತೆ ಬೊಕ್ಕಾರು ಯಾನ ಅರೆಗೆ ಒಂಜಿ ಗ್ರೀಟಿಂಗ್ ಕೊಡ್ದಿತ್ತೆ ಎಂಕಾರು ಕೊಡ್ತೀನಿ ಗಿಫ್ಟ್ ಪೂರ ಓಲು ಉಂಡು ನೆಂಕ್ ಗೊತ್ತಿಜ್ಜಿ ಡ್ರೆಸ್ ಕೊರ್ನಲ್ಲ ಓಲ ಕೈ ಕುಂಟು ಮಲ್ದೆ ಆಡ ಆರು ಎನ್ನ ಗ್ರೀಟಿಂಗ್ ನಲ್ಲ ನೆನಪಿತ್ತೇರೆ ಒಂದು ನಿಮಿಷ ಯಾನ್ ಕನ್ಪೇನೆ ಒಂದು ಯಾನ್ ಕೊಡ್ತಿನ ಫಸ್ಟ್ ಗ್ರೀಟಿಂಗ್ ಕಾರ್ಡ್ ತುಲೆ ಖಾಲಿ ಜೋಪಾನ ಒಂದು ದೀತೇರು ಮಸ್ತ್ ಖುಷಿ ಆಂಡ್ ಎಂಕ್ ಮದುವೆ ಅದು ಫಸ್ಟ್ ಬಂದಾಗನೇ ಇಂಕ ಒಂದು 6,000 ಬದಿಜೇರು ಏನ್ ಗಾಡ್ರೇಜ್ ಕ್ಲೀನ್ ಮಾಡ್ಕೊಂಡಾಗ ಇಂಕ ತಿಕ್ಕಡು ಮಸ್ತ್ ಖುಷಿ ಆಂಡ್ ಅಂಚೆನೆ ದೆತ್ತೀನಿಕ್ ಬಲೆ ನಾನು ಮುಂದಿನ ಕ್ವಶನ್ಗೆ ಹೋಗಿ ಈರೇ ನಾನು ಫಸ್ಟ್ ಓಲ್ತು ಬರ್ತೀನಿ ಸುಂಗದಕಟ್ಟೆ ದೇವಸ್ಥಾನ ಸುಂದರಗಟ್ಟೆ ತೋರ ಬರ್ತೀನಿ ತೋರ ಬರ್ತೀನಿ ನಿನಗೆ ಗಮ್ಮತ್ ಆತದು ಎಂಚಿನ ಫಸ್ಟ್ ಕನ್ಫ್ಯೂಷನ್ ಆನೆ ಅದು ಗೊತ್ತಾಯ್ತು ನನ್ನ ಫ್ರೆಂಡ್ ಬರ್ತಿದ್ದೇವೆ ನಮ್ಮ ಕನ್ಫ್ಯೂಷನ್ ಯಾನು ಫಸ್ಟ್ ಮುಕ್ಕುಲ್ ಜನ ಬರ್ತಿದ್ದೇವೆ ಸುಂಗದಕಟ್ಟೆ ದೇವಸ್ಥಾನಕ್ಕೆ ಎಂಕ್ ಆನೆ ಏರನ್ ಗೊತ್ತಿಜ್ಜಾಡ್ ಬ್ರೋಕರ್ ಆರು ಎಂಕ್ ಆಣು ಏರನ್ ಬಂದಿಜ್ಜಾಡ ಅರೆಗೆ ಗೊತ್ತಿತ್ತು ನಾ ಇಜ್ಜಾಗ ಹೆಂಗೆ ಗೊತ್ತಿಜ್ಜಿ ಆಂಡಲ ಆಣು 2 ಜನ ಉಳ್ಳಿರು ಏರಿಂದ ಆಣು ದೇವಸ್ಥಾನ ಪೂರ ಸುತ್ತು ಬತ್ತದಾನಾಗ ಬೊಕ್ಕಲ ಎಂಕ್ ಡೌಟ್ ಆಂಡು 2 ಜನ ಏರಂದು ಐದು ಬೊಕ್ಕ ಮೆಲ್ಲ ಕೈತಿಯ ಕೈಟ್ ಉಂಗಿಲೆತ್ತಿಡು ಅಪ್ಪ ಕನ್ಫರ್ಮ್ ಮಾಡಿ ಯಾಜ ಬತ್ತಿ ಯಾಜ ಗಮ್ಮತ್ ಪೊನ್ನಾಗ ಬೇಲೆಯಿನ ಕೇನ್ನಾಗ ನಮ್ಮ ಬಂದಿರಿ ಗೌರ್ಮೆಂಟ್ ಸತ್ಯ ಬಂದೆ ಯಾರು ಅಮ್ಮನಕ್ಲು ಒಪ್ಪಾಗ ಅದು ಕಲ್ದಿದ್ದಾರೆ ಅಮ್ಮನ್ನ ನಿಜವಾದ ಯಾನ್ ಬಂದಿತ್ತೆ ಇದಾಲ ಪತ್ತೇರು ಬರ್ಚಿ ಯಾನೆ ಪತ್ತೇರು ಬಂದೆ ಅಮ್ಮಡ ಅದು ಎಂಗಳ ಮುಖಮುಖಿ ಪಾತ್ರೆ ಇರ್ತೇನೆ ಅಪ್ಪಾಗ ಆಣ್ ಕೇಂಡೇರು ಬೇಲಿಂಚಿನ ಪೊಣ್ಣೊಂದು ಈಗ ಅಮ್ಮ ದಿತ್ವ ಈಗ ಅಲ್ಲಿ ಗೌರ್ಮೆಂಟ್ ಬೇಲೆ ಅಡಿಪುನು
ಯಾನು ಬೊಕ್ಕ ಪಂಡೆ ಚೂರು ಕನ್ಫ್ಯೂಸ್ ಆತ ನರೇಗ್ ಯಾನು ಗೌರ್ಮೆಂಟ್ ಅತ್ ಗಾರ್ಮೆಂಟ್ಸ್ ಪಂಡೆ ಯಾನು ಗಾರ್ಮೆಂಟ್ಸ್ ಎಲ್ಲ ಪೋಂದಿಜ್ಜಾಂಡ್ ಟೈಲರ್ ಶಾಪ್ ಒಂಜಿ ಬೇಲೆ ಪೋದಿತ್ತೆ ಅಪ್ಪಾಗ ಅಂಚ ಒಂಜಿ ಮಲ್ಲ ಕನ್ಫ್ಯೂಷನ್ ಮೊಕ್ಲ ಎಂಕ್ ಶೇಮ್ ಅದು ಗೊತ್ತುಂಡು ನಾಚಿಗೆ ಅದು ಗೊತ್ತು ನಮ್ಮ ಗೌರ್ಮೆಂಟ್ ಬಂದಾಗ ಇಂಚಿನ ಬೇಲೆ ನೆನ್ನೆ ರಘುಪುರ ಅಂಚ ಒಂಜಿ ಫನ್ ಮೂಮೆಂಟ್ ಎಂಕ್ಲೆಗ್ ಫಸ್ಟ್ ಇತ್ತೆಲ್ಲ ನೆನಪುಂಡವು ಬಲೆ ನೆಕ್ಸ್ಟ್ ಕ್ವೆಶನ್ ಪೋಯಿ ಏನನ್ನ ಓಕೆ ಎಂದು ನಿಕ್ಲಿಲ್ಲ ತುವರ ಬರ್ಪಾರ ಹಾಂ ಹಾಂ ದೇವಸ್ಥಾನ ಪೂರ್ತ ತೂದಾಣ್ಣ ನನ್ನ ಪೊಣ್ಣು ಓಕೆ ಎಂದು ನಿಕ್ಲಿಲ್ಲ ಬರ್ಪಾರ ಮನ್ನಾಗ ಏನು ತೂತು ದಿನ ಸೀರೆ ಗ್ಯಾರಂಟಿ ಕ್ಲೀನ್ ಗೋಲ್ಡ್ ಔಟು ವಿಕೆಟ್ ಹೋತು ನೊಂಜಿ ಪಿಂಕ್ ಲತ್ತು ಎಲ್ಲೋ ಲತ್ತು ಸೋತರ ಬರಲಿ ಯಾರು ರೆಡ್ ಕಲರ್ ಸಾರಿ ಪ್ಲೇಯಿಂದ ನೆನಪುಂಡ ಗೋಲ್ಡನ್ ಕಲರ್ ಬ್ಲೌಸ್ ಪಾಡಿತ್ತೆ ಹಾಫ್ ಕೈ ರೆಡ್ ಕಲರ್ ಸಾರಿ ಪ್ಲೇಯಿಂದ ಬೊಕ್ಕ ಗೋಲ್ಡನ್ ಕಲರ್ ಬ್ಲೌಸ್ ಪಾಡಿತ್ತೆ ಎಂಗ್ ಮೀನು ಇಷ್ಟ ಕ್ವಶನ್ ಕೇಳಿದಾಗ ಮೀನು ಇಷ್ಟ ನಿಕ್ಕೆ ಇಷ್ಟದ ಅಂತಿನ ಮೀನು ಬಂದು ಫಸ್ಟ್ ಇಷ್ಟದ ಅಂತಿನ ನೀರು ಎತ್ತಿನ ಏನಲ್ಲ ನನಗೆ ಏನು ಆನ್ಸರ್ ಮಾಡೋಡು ಆನ್ಸರ್ ನಿಕ್ಕೆ ಪೂರ ಮೀನು ಇಷ್ಟನೇ ಮೀನು ಒಂದು ಎಟ್ಟು ಇಷ್ಟ ಪೂರ ಇಷ್ಟ ಮೀನು ಐಟ್ ಪಂಡೇರು ನಿಜವಾದ ಎಂಕ್ ಎಟ್ಟು ಇಷ್ಟ ಜಂಕ್ ಓಕೆ ಫ್ರಾನ್ಸ್ ಎಟ್ಟಿ ಇಷ್ಟ ಬಟ್ ಆತ್ ಇಷ್ಟ ಜಂಕ್ ಬೇತೆ ಸೋತಿನ ರೈಟ್ ಆನ್ಸರ್ ಎಂಕ್ ಬಂಗುಡೆ ಮಸ್ತ್ ಇಷ್ಟ ಆ ಬೂತಾಯಿ ಅಂತಿನ ಪೂಜೆ ವಾಸನೆ ಆಯ್ತು ನಿಂಗೆ ಇತ್ತೆ ಬೇರೆ ವಾಸನೆ ಶುರು ಆಗ್ತದೆ ಬೂತಾಯಿ ಅಂಚ ಎಂಕ್ ಬಂಗುಡೆ ಮಸ್ತ್ ಇಷ್ಟ ಅಂಚ ನೆಕ್ಸ್ಟ್ ಕ್ವಶನ್ ಪೋಯಿ ಊರಜ್ಜಿ ಹಾಂ ಸ್ವೀಟ್ಡು ಇಷ್ಟ ಸ್ವೀಟ್ಡು ಒಂಜೇ ಒಂದು ಸ್ವೀಟ್ ತಿಂಪಿನ ಈಗ ಗೊತ್ತಿಪ್ಪು ಬರ್ಫಿ ಎಲ್ಲೋ ಕಲರ್ ಇದು ಏಕ್ ಬರ್ಫಿ ಅಂತಾರಾ ಮತ್ತೆ ಸಾಡು ಬರ್ಫಿ ಅತ್ತಿ ಬರ್ಫಿ ಅತ್ತವು ಬರ್ಫಿ ಬೇತೆ ಅವು ಪೇಡದಲ್ಲ ಕಬ್ರಿಕ್ನಾತ ಬರ್ಫಿ ಅವು ಪೇಡತ್ತು ಅವು ಮೈದಾ ವೈಟ ಗೊತ್ತು ಸಾರಿ ಹಾಂ ಬನ್ನಿ ಅಪ್ಪನ ಸೋತೇರು ಯೆಲ್ಲೋ ಕಲರ್ ಯಾನೆ ಬನ್ನಿ ಯೆಲ್ಲೋ ಕಲರ್ ಒಂದು ಯಾನ್ ಬನ್ನಿ ಯೆಲ್ಲೋ ಕಲರ್ದು ಇಷ್ಟ ನಪಗಿರಿ ರಪ್ಪ ನೆನಪಾಯಿನಿ ನೆನಪು ಇಂಕ ಒಂಜಿ ಸ್ವೀಟ್ ತಿಂತಾಂಡಿ ಬೇರೆ ತಿನ್ಪಿದ್ದಾರಲ್ಲ ಪುದರ್ ಬನ್ನಿ ಯಾನ್ ಇರಿ ಕ್ವೆಶ್ಚನ್ಗೆ ನೀರು ಪನೋಡು ಪುದರ್ ಪನೋಡಿಗೆ ಇಜ್ಜಿ ಸೋತಾರ ಕಟ್ಮಾಲ್ ಪೂಜೆ ಅಂತ ಸೋತಾರ ಸೋತಾರ ಬಲ್ಲಿ ನೆನಪು ಬಿಡ್ಲೆ ಸೋತಾರ ಬಲ್ಲಿ ಎರಡು ಕ್ವಶನ್ ಔಟ್ ಕಡಿ ಕಡಿ ನನ್ನ ಫೇವ್ರೆಟ್ ಕಡಿ ಆನೆ ಓವು ಸ್ವೀಟ್ಲು ತಿನ್ಪುಜಿ ಇಜ್ಜಿ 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 ಹೆಂಗ್ ಗೊತ್ತು ಜವ್ ಬರ್ಫಿ ಹೆಂಚಿನ ಬಂತಾರ ಅಂದ ಯಾನ್ ಪನ್ಪಿನಿ ಕಡಿ ಎಂಕ್ಲ ಅಲ್ಪ ಪೂರ ಪನ್ಪಿನಿ ಕಡಿ ಮಸ್ತ್ ಇಷ್ಟ ಎಂಕ ಕಡಿ ಎಂಚಿನ ಓಲ್ ಎಂಚಿನ ಬೊಜ್ಜ ಹಣ್ಣಲ್ಲ ಎನ್ನಾಡು ಕಡಿ ಕಡಿ ಒಲ್ಲ ಉಂಡ ಅಂದ ಸಾರಿ ಅಂಚ ಹಿಂಗೆ ಮಸ್ತ್ ಇಷ್ಟ ಕಡಿ ಅಂಚ ಆಡ ಕನಪುಜೇರು ಮೇರು ಪನ್ನಡ ಕನಪೇರು ನೆಕ್ಸ್ಟ್ ಕ್ವಶನ್ ಏನ ಲಾಸ್ಟ್ ದ ಕ್ವಶನ್ ಹಾಂ ಡೆಲಿವರಿ ಆತಿನ ಡೇಟ್ ಏಪ 26 11:10 ರಾತ್ರಿ 26 11:10 ಎಂಚಿನ ಟೈಮ್ 11:10 12:10
ಮಂತ್ ಮಂತ್ ಆಗಸ್ಟ್. ಇಯರ್ ಇಯರ್ 18. 26/8/2018 12/10 ಎನ್ನ ಡೆಲಿವರಿ ಆತೀನಿ. ನೆನಪುಂಡು ಬಚ್ಚವು ನನಗೇನು ಇರ್ನ ಕ್ವಶನ್ ನಾನು ಅರ್ನ ಕ್ವಶನ್ ಉಂಡು. ಕ್ವಶನ್ ಇದೆಯಾ? ಏ ನಾಲ್ ಬಂಡರ್ ಮೂಜಿಗೇನೇ ರಿಜ್ಜಿ ನಾಳೆಗೇನು 10 ಕ್ವಶನ್ ಕೇನ್ನ ಆಂಡಲ ಅರಗ್ ಕ್ವಶನ್ ಇಜ್ಜಿಗೆ ಅಂಚ 4 ಕ್ವಶನ್ ಕೇನ್ವೆ ಬಂತೇವೆ ತೂಕ ನಾನು ಆನ್ಸರ್ ಕೊಡ್ಪರ ಅಜ್ಜಿ ಗೊತ್ತು ಜಾ. ಮತ್ತೆ ಫಸ್ಟ್ ಕ್ವಶನ್ ಕೇಂಗ ಏನ ಕುಂಟಾರ್ದು ಅದ ಎನ್ನ ಪ್ಯಾಂಟ್ ಸೈಜ್ ಇತ್ತು ಶರ್ಟ್ ಸೈಜ್. ಅಯ್ಯೋ ಹೆಂಗೆ ಎನ್ನ ಸೈಜೇ ಗೊತ್ತು ಜಂಗಿದ ಅಂಗಿದ ಸೈಜ್ ದೇವ್ರೆ 32 34 ಒಂದೊಂದು ಪನ ಬೋಡ್ತು ಲಾಸ್ಟ್ ಓಕೆ 34 ಅಂಗಿದ ಸೈಜ್. ಪ್ಯಾಂಟಿದ ಸೈಜ್ ನಾನು ಗೀತಾಂಜಲಿ ಪೂರ್ಣ ಚುಚೂರು ನೆನಪುಂಡು ಏತು ಸೈಜ್ ಅಂದ್ರೆ 39 ಹತ್ತಾ 34 ಶರ್ಟ್ದ ಸರಿಯಾ? ಪ್ಯಾಂಟಿದ 32 ತಪ್ಪ? ಪ್ಯಾಂಟ್ದ 38 ಶರ್ಟ್ದ 40 38 ಇಂದ 40 ಶರ್ಟ್ದ ಮುಂಜ ಉಂಟು. ನನ್ನ 2ನೇ ಕ್ವಶನ್ ಬರಟ್ ಫೇವರೇಟ್ ಟೆಂಪಲ್ ಓಪನ್ ಏರ್ನ ಎನ್ನ ಹನುಮಾನ್ ಕಟೀಲು ಈ ಎತ್ತು ಫಸ್ಟ್ ಬಂತ ಅವ್ರು ರಾಂಗ್ ಸೆಕೆಂಡ್ ಯಾರೇ ಬಂತು ಕಟೀಲ ಕಟೀಲು. ನೆಕ್ಸ್ಟ್ ಎನ್ನ ಡೇಟ್ ಆಫ್ ಬರ್ತ್ ಬಂತು. ಎನ್ನ ಡೇಟ್ ಆಫ್ ಬರ್ತ್ ಎನ್ನ 2/4/1983 ಸರಿ ಅದ ರೆಕಾರ್ಡ್ ಲೇತು ರೆಕಾರ್ಡ್ ಅವು ಕುಂಜಿಂಡ ಎನ್ನ ರೆಕಾರ್ಡ್ ಎನ್ನ ಬರ್ತ್ ಸ್ಕೂಲ್ ಸರ್ಟಿಫಿಕೇಟ್ ಲೇತು 2/4 ಇಸವಿ ಇಂಚು ಚೇಂಜ್ ಉಂಡ ಅಂದೆ ಅದೇ 1984 ಉಂಡತೆ ಪೂರ ಚೇಂಜ್ ಇಲ್ಲ ಯಾ ತೂತಿಚ್ಚಿ ಯಾ ನಿಜ ತೂತಿಚ್ಚಿ ದಯ ಪಂಡ ಇನ್ನ ಯಾನ ಓಡ್ಲಿಗದು ಇರ್ನ ಡಾಕ್ಯುಮೆಂಟ್ ಯಾನ ಒಯ್ಕಂದು ಕೊರ್ಪಿ ಯಾನ್ ತೂತಿಚ್ಚಿ ಐ ಆಮ್ ಸಾರಿ ಇಲ್ಲ ರಾಂಗ್ ಗೊತ್ತಿಜ್ಜಿ ನಿಜ ಅದು 10/4/82 ಮಸ್ತ್ ಮಲ್ಲ ಮಲ್ಲಿದೇನು ವೆಜ್ ಇಷ್ಟ ನಾನ್ ವೆಜ್ ಇಷ್ಟ ಈರೆಗ್ ಡೆಫಿನೆಟ್ಲಿ ವೆಜ್ಜೇ ಇಷ್ಟ ಇರೆಗ್ ಯಾ ನಾನ್ ವೆಜ್ ಮಲ್ತಂಡ ಕೊಡಿ ತಿನ್ಪಿನಿ ಒಕ್ಕ ಒಂದು ಹೆಂಗೆ ಕೌಲ್ ಕಿರ್ಮುಂಡು ಹೆಂಗೆ ಮೂರು ಕಿರ್ಮುಂಡು ಪಂಡ ಸುರುವಲ್ ಬೇರು ಎಂಚ ನಾನ್ ವೆಜ್ ಇಡ್ಬಿಡ್ಲೆ ವೆಜ್ ಇಡ್ಲಂಚೆನಿ ಒಂದು ಮುರಣಿ ಬಸಳೆ ಗಜಿ ಮಲ್ದೆ ಎಂಕು ಮುಲ್ ಕಿರ್ಮೊಂದುಂಡುಗೆ ಕೈ ಕಿರ್ಮೊಂದುಂಡು ಕಾರ್ ಕಿರ್ಮೊಂದುಂಡು ಯಾಂದಾದ ಬಸಳೆ ಬಾರ್ದೆ ಅಂಚಿನ ಕಿರ್ಬೇರೆ ಅಂಚೆನೆ ವೆಜ್ ಇಡ್ ಮಂತನಲ್ಲ ಅಂಚೆನೆ ನಾನ್ ವೆಜ್ ಮಂತನ ಅಂಚೆನೆ ಗ್ಯಾಸ್ಟ್ರಿಕ್ ತಪ್ಪೆರೆಜ್ಜಿ ಪ್ರತಿ ಒಂಜಿಕ್ಲ ಗ್ಯಾಸ್ಟ್ರಿಕ್ ಬೊಕ್ಕ ಕಿರ್ಮುಡುಗೆ ಪೂರ ಇಂಚಿನನೆ ಅಂಚ ಎಂಕೊಂಜಿ ಉಳಿಗಾಲ ಹೆಜ್ಜಿ ಆಂಡಲ ಮಲ್ಲೆಜ್ಜಿ ಕಂತು ಮಾಡುವೇರು ಬೊಡಾಯಿನ ಕಂತು ಮಾಡುವೇರು ಅಂಚ ಖುಷಿ ಹಾಂ ನೆಕ್ಸ್ಟ್ ಕ್ವಶನ್ ಬೆಸ್ಟ್ ಫ್ರೆಂಡ್ ಲೇಡೀಸ್ ಜೆಂಟ್ಸಾ ಫ್ರೆಂಡ್ ಅವೇ ಪರೋಡು ಬೊಣ್ಣಾನ ಅಂದ ಆನೆ ನಾ ಬಚಾವು ಬೆಸ್ಟ್ ಫ್ರೆಂಡ್ ಇರ್ನ ಸುಖೇಶ್ ಅನ್ನೆ ದಿನೇಶ್ ಅನ್ನೆ ಸಂದೀಪ್ ಸತೀಶ್ ಅನ್ನೆ ಈ ಪೂರ ಜನ ಮನಸ್ಸಿಲ್ಲ ಮತ್ತೆ ಪನ್ನೆಟ್ಟು ಉಳ್ಳೇರು ಸತೀಶ್ ಅನ್ನೆ ಕರೆಕ್ಟ್ ಮಾತೆಲ್ಲ ಫುಲ್ ಫ್ರೆಂಡ್ಸ್ನಾಗಲ್ಲ ಇನ್ನು ಅಂದ ಸತೀಶ್ ಅನ್ನೆ ಇನ್ನು ಪ್ರತಿಯೊಂದು ವಿಷಯಗಳ ಮಸ್ತ್ ಇನ್ನು ಬೆರಿಯೇನೆ ಒಪ್ಪೇರು ಏನೆಲ್ಲ ಎಡ್ಡೆ ಪಾತ್ರ ಪನೊಂದು ಯಾ ಮಾತಿನ ತಪ್ಪಣ್ಣ ತಪ್ಪು ಅಂಚೆ ಇಂಚೆ ಪನೊಂದು ಯಾಪಲನ್ನ ಬೆರಿಯೇನೆ ಒಪ್ಪೇರು
ಅಂಚಾದಾರು ನನ್ನ ಬೆಸ್ಟ್ ಫ್ರೆಂಡ್ ಸತೀಶನ್ನು. ನೆಕ್ಸ್ಟ್ ಆಡ ಈತೇನಾ ಯಾನ್ ಎನ್ಮ ಕ್ವಶನ್ ಕೇಂಡೆ ಮಾರೆ ಇರು ನಾನು ಹೆಂಗೆ ಹೇಳಿದ್ದಾನೆ ಐದನೇ ಕ್ವಶನ್ ಗೊತ್ತು ಐನೊಂದು ಐನಟಿ ನಾಲ್ಕು ಸರಿ ಬಂದು ನಾಲ್ಕು ಎತ್ತು ಮೂಜಿ ಸರಿ ಬಂದೆ ನಾನು ಏರು ಯಾನ ಸರಿ ಆಯ್ತು ರಡ್ಡೆ ಬನ್ನಿ ರಡ್ಲ ಬಂಡೆನಾ ರಡ್ಲ ನಿತ್ಯ ಬಂದು ಬನ್ನಿ ಅವಲ ನಾಲ್ ಜನ ನಡುಟು ಬನ್ನಿಯಾನು ಅಂಚ ಎಂಕಲ ಕ್ವಶನ್ ಪೂರ ಮುಗೀಡು ಇನ್ನಲ್ಲ ಮುಗಿದು ಅನ್ನಲ್ಲ ಮುಗಿನಿ ಕ್ವಶನ್ ಒಂದ್ಸಲಿ ನಿಕ್ಲಿಗೆ ಇಷ್ಟ ಅಂಡ ಯಾನ್ ಖಂಡಿತ ಪಿರ ಯಾನ್ ಆಯ್ನತ್ ಕ್ವಶನ್ ಯಾನ್ ಕೇನು ಎನ್ನ ಬಗ್ಗೆ ಇಂಚಿನ ಒಂದು ಕ್ಯೂರಿಯಾಸಿಟಿ ಯಾನ್ ಕೇನು ಎರಡ ಅಂಚ ಮಾತೆರ್ಲ ಈ ವಿಡಿಯೋನು ಇಷ್ಟ ಮಲ್ಪೋರು ಬಂದು ಏನುವೆ ಆಯ್ನತ್ ವಿಡಿಯೋ ತುದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಆಯ್ನತ್ತೆ ಫ್ರೆಂಡ್ಸ್ ನಾಕ್ಲೆ ಬರ ಶೇರ್ ಮಲ್ಪಲೆ ಫ್ಯಾಮಿಲಿಗೆ ಬರ ಶೇರ್ ಮಲ್ಪಲೆ ಇಂಥವ್ಲು ಆಗ ನಾನು ಇಡೀ ಹೆಣ್ಣು ಮಲ್ತೊಂದ್ಲೆ ಇಕ್ಲೆಗೆ ಈ ವಿಡಿಯೋ ಖಂಡಿತ ಇಷ್ಟ ಆದ ಇಪ್ಪತ್ತೆ ಇಷ್ಟ ಆಡೋಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.